ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ದಿ ಯೂಟ್ಯೂಬ್ ಚಾನಲ್. ಎಲ್ಲರೂ ಮಾಡ್ತಿರಲ್ಲ ಸೌಖ್ಯನೇ ಆಯಿತು, ಮಸ್ತ್ ಸೌಖ್ಯಲ್ಲ. ಯಾನು ಇನ್ನು ವೀಡಿಯೋ ಮಲ್ತಿದ್ದೇಶದಾಗ ಬಂದ ಎಂಕೊಲೊಂಜಿ ಯಾನ್ಲ ಮಾಮಿದೊಂಜಿ ರೀಲ್ ಮಲ್ತಿತ್ತ. ಸೊ ಆ ರೀಲ್ಗೆ 100K ಪೋತುಂಡು. ಸೊ ಮಸ್ತ್ ಖುಷಿ ಅವನುಂಡು. ಅವು ಇನ್ಸ್ಟಾಗ್ರಾಮಡ್ ಪೋತೀನಿ 100K, ಯೂಟ್ಯೂಬ್ಗೆ ತಲಾತ್ ಪೋತಿಸಿ ಅಂಡಲ್ಲ ಇನ್ಸ್ಟಾಗ್ರಾಮಡ್ 100K ಫಸ್ಟ್ ಒಂದು ವೀಡಿಯೋ ಪೋತೀನಿ. ಮಸ್ತ್ ಖುಷಿ ಅವನು ನನಗೆ. ಸೊ ಈ ಕನ್ನಡ ಮಸ್ತ್ ರೀಲ್ಸ್ ಮಲ್ದೆ, ಬಟ್ ಆತ ಓಲ ಪೋತುಚಿ, ಆತ ರೀಚ್ ಆತೇಚಿ. ಬಟ್ ಫಸ್ಟ್ ಟೈಮ್ ಒಂದು ರೀಲ್ 100K ರೀಚ್ ಆಪುಂಡು ಪಂಡ ಮಸ್ತ್ ಖುಷಿ ಅವನು. ದಾದ ಕನ್ನಡ ಉಂಟು ಗೊತ್ತಾಗಿಚ್ಚಿ. ನಿಗಲ್ಲ ಮೋಕೆ ಐಕ್ ಸಪೋರ್ಟ್ ಇನ್ಸ್ಟಾಗ್ರಾಮಡ್ ಮಲ್ದಾರ ಇಜ್ಜೆ ಹೆಂಗೆ ಗೊತ್ತಜ್ಜಿ, ಏರ್ ಸಪೋರ್ಟ್ ಮಲ್ದಾರೆ ಇಂಚಿನಂದು ಹೆಂಗೆ ಗೊತ್ತಜ್ಜಿ. ಯೂಟ್ಯೂಬ್ ದಾಂಡ ಯೂಟ್ಯೂಬ್ ತಕೋ ಸಪೋರ್ಟ್ ಮಲ್ದಿರು ಪಂಡ ಥ್ಯಾಂಕ್ಸ್ ಪಂಡಲಿ. ಆ್ಯಂಡ್ ಇನ್ಸ್ಟಾಗ್ರಾಮಡ್ ಏರ್ ಮತ್ತೆ ಹೆಂಗೆ ಅಲ್ಪಲ್ಲ ಬರ್ತದೆ ಸಬ್ಸ್ಕ್ರೈಬ್ ಮಾಡ್ತದೆ, ಫಾಲೋ ಮಾಡ್ತದೆ, ಪಂಚಾಯತ್ ಸಪೋರ್ಟ್ ಮಾಡ್ತಾರೆ. ಥ್ಯಾಂಕ್ ಯು ಸೋ ಮಚ್. ಇರ್ಲಿಕ್ಕೆ ಮಾತ್ರ ಇಂಚನೆ ಸಪೋರ್ಟ್ ನೋಡ್ಕೊಂಡು ಇಂಚನೆ ಇರ್ತಾರೆ. ಸೊ ಮೊರಣಿ ಮಲ್ದಿನ ತೆರೆ ಹಿಂದೆ ಒಂದು ಕೆಲವು ಕಾಮಿಡೀಸ್ ಮತ್ತು ಉಂಟು, ಅವೇನಂತ ಶೇರ್ ಮಾಡ್ತೇವೆ. ಆ್ಯಂಡ್ ನೈಟ್ ಮಲ್ದಿನ ಲಾಗ್ ಅಂತ ಉಂಟು, ಅವೇನು ರೆಡ್ಡಾಗಿಂದ ಅಪ್ಲೋಡ್ ಮಾಡ್ತೇವೆ. ಯಾಕಂದರೆ ಎನ್ನ ಲಾಗ್ ಮಸ್ತ್ ಜನ ಮಿಸ್ ಮಾಡ್ತಾ ಉಂಟು. ಆ ಕಾರಣಕ್ಕೋಸ್ಕರ ಇಂಕ ಟೈಮ್ ತಿಕ್ಕಿನಲ್ಪ ಯಾನು ಒಂದಂತೆ ವೀಡಿಯೋಸು ನಾನು ಅಪ್ಲೋಡ್ ಮಾಡ್ತದೆ ಹೋಗ್ತೀನಿ. ಅಂಚದು ಒಂದು 2-3 ದಿನದ ಒಟ್ಟಿಗೆ ಲಾಗ್ನ ಕಂಟಿನ್ಯೂ ಮಾಡ್ತದೆ ನೆಟ್ ಪಾಡೋಗ್ತದೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಗೈಸ್. ಅಮ್ಮ ಫುಲ್ ಜಿಗ್ಗಾತೀರು ನೀರು ನನ್ನೆಲ್ಲ ರೆಡಿಯಾ ಒಂದು ಇಲ್ಲಿ. ಅಯ್ಯಯ್ಯ ತೂಬೂರ್ನ ಸೋಜಿಲ್ಲ ನಿಗಲಿ ತೂಬೂರ್ನ ತುಲಿ ಪುಗೆ ಬರ್ಪುನಲ್ಪ ಬತ್ತೀರ್ ಫುಲ್ ಜಿಗ್ಗ. ಎರಡು ಜನ ಸ್ವ್ಯಾಗ್ ಇಂಚೆ ಕೊರ್ಲಿ ಅವಳೊಂದು ಫೋಟೋ ದಿಪ್ಪು ಸೈಡ್ ಮಾಡಲಿ. ತಿರ್ಗ್ಲಿ ನಾನು ಲೇಟ್ ಬಂದು ಬಲ ಅರಿತಪ್ಪ ಪೋಸ್ ಪನ್ಪೇರ್ ನಿಗ್ಲಿಗೆ ಕುಜಲ್ ನಾಲ್ ಪಿಂಪಿರಿಪ್ಪುನು ಉಂಚಾಲ್ ಎಂಚ ಆಪುಲೆಯಾ ಅಮ್ಮ ಜಾಸ್ತಿ ಪಿಂಟು ಇದೆ ಬೇತೆಂಚು ನಿನ್ನ ಒಂಜಿ ಮಲ್ಪಕ ಏನು ಕತ್ಲೆ ಉಂಟೆ ಒಂಜಿ ಪೋಸ್ ಬೋರ್ಡು ಪೊಂಜು ದೂರ. ಓಯ್ ತುಕಿ ತುಕಿ ಲಾಯ್ಕ್ ತೋಜು ಬರಿ ಇದೆಲ್ಲಿ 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 ಲಾಯ್ಕ್ ತೋಜು ಬರ್ ಶೋಕ್ ತೋಜು ಬರ್ ಭಯಂಕರ ಮರೆ ಪುಯ್ ಕೂಲಿ ಮಾತ್ರ ಆಯ್ಜಿ ಕನ್ನಡಕ ಕನ್ನಡಕ ಅಥವಾ ಇದು ಹಿಂಗೆ ಕನ್ನಡ ಹೇಗಿರು ನೀರು ಆ ಆ ಆ ಕುಲ್ಲೆ ಕರಿಯದು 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 ಕರಿ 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 ಯಾವ ಕರಿ ಕರಿ ಮಸಮ್ಮ ಜಪ್ಪನ ಎಂಚ ಕುಲ್ಯಾರ ಅಂಚನ್ ಜಪ್ಪನ. ಹಾಂ ನೆಕ್ಸ್ಟ್ ರೀಲ್ ರೆಡಿ. ನನಜ್ಜಿ ಅದರಿಷ್ಟು ದುಡ್ಡು ಮಾಡಿ ದೊಡ್ಡವನಾದ ನಾನು
ಏನಂತಂದಲ್ಲರಪ್ಪ ಏನಂತಂದಲ್ಲರಿ ಇದು ವಾಟ್ ಇಸ್ ದಿಸ್ ये छड़ी कोई नॉर्मल जब से मैं दुकाटी सबसे दो चीजें ಕಾರ್ ಪುಲ್ದು ತುಂಬಾ ಯೋಚನೆ ಮಾಡಿದೆ ಸರ್ ಅಭಿ ಬಂದು ಮಲ್ಪಮ್ಮ ಇಂಕ ನಾ ಲಾಗ್ಔಟ್ ಮಾಡ್ತಿದ್ದೆ ಫೋನ್ ಎತ್ತಲಿ ಇದನ್ನ ಕೆಂಪು ఉంది ఈనమ్మా ఉంది ఈయన ఉంది ఈయనమ్మా ಕೆಂಪು ವಂಚನೆ ಬೆಳ್ದು ಎಕಡೆ ಈನ ಬಂಡರದು ఉంది ఈయన ಮಲ್ ತಿನ್ನಟ್ಟಿಂದು ಬೆಳ್ದು ನೆಟ್ಟೆ ಒಂಚಾಪ ನೆಟ್ಟೆ ವೆಲ್ಡ್ ಮಾಡ್ತಿದ್ದಾರೆ ಎರಡಲ್ಲ ತಿಗಲಿ ವರ್ನು ಚಮ್ಮ ವೆಲ್ಡಿಂಗ್ ಫುಡ್ಲೇ ನನ್ನ ಒಂದು ಪುರ ಎಂಚಿನ ಒಂದು ಪುರ ಮೋನೆ ಪುರ ತೂವರ ಒಂದು ಚೂರು ಆಲೂರೆ ಪುಜಗನ ಆಲೂರೆ ಪುಜಗನ ಇತ್ತೆ ಬಿಡ್ಚು ಮೇಲೆ ಜಾಲ ಬುಜ್ ರಾತ್ರದ ಇತ್ತೆ ಬಿಡ್ಚು ಮೇಲೆ ಇಲ್ಲ ರೀ ನಮ್ಮ ಅಂತಂದಲ್ಲಿ ಇರುತ್ತೆ ಜಪ್ಪಾವೆ ಏನ ಬರ್ತನ ಸೌಂಡ ಇನ್ನು ಜೋಕಲ್ ಮತ್ತೆ ಜೇದೇರು ಹೇಗೆ ನಮ್ಮಗನೆ ವಿಡಿಯೋ ಆನ್ ಮಾಡ್ತಿ ಏನು ಏನಕ್ಕೆ ಲಾಗ್ ಆನ್ ಮಾಡಿ ಇನ್ನು ಕೈಗೊಳ್ಳ ಎನ್ನಲ್ಲ ರೀಲ್ಸ್ ಒಂದು ಲಕ್ಷ ಫೋನ್ ಏನ ಏನ ಪನ್ಪರ್ ಬರೀ ಖುಷಿ ಅಂದೆ ದುಡ್ಡು ಬರ್ಪುಜಿ ಮಾತ್ರ ಇನ್ಸ್ಟಾಗ್ರಾಮ್ ಮಾಡಿ ದುಡ್ಡು ಏನು ಬರ್ಪುಜಿ ಯೂಟ್ಯೂಬ್ ಇಟ್ಲ ಪಾಡ್ದ ಯೂಟ್ಯೂಬ್ 20 పోతుండు 20 ముట్ట అండ ఏరిగండ పుచ్చి పొడుతున్నా కొన్నాళ్ళు అయ్యో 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 ದೇವರೇ ನೆಟ್ಟು ವೀಡಿಯೋಡು ಪಿಚ್ಚಿ ತೋಜೊಂದಲ್ಲೇರು ಅಲ್ಲ ಈ ಬೊಲ್ದೊಂಡತ ಬಜಿ ಇದೆತ್ತು ಮಾಡ್ಲಿ ಒಂದು ಬೊಲ್ದ ಫಸ್ಟ್ ಅವೇನು ಕೊನೋಲೆ ಬೊಲ್ದವೇನು ಅಲ್ಲ ಒಂಜೇಲೆ ಫುಲ್ಲ ಪೂರಿ ಕೊಕ್ಕ ಮಾಂಚ ಒಂದು ಕ್ಯಾಬೇಜ್ ಇದು ಎಲ್ಲ ನಮ್ಮ ಮೇಕ್ ಬಂತೀರಿ ಮಲ್ಪದ ಇಂಕಲ ಬರೀತಿಲ್ಲದಗಳು ಲೇಟ್ ಉಂಟು 5 ತಾರೀಕು ಪೂಡು ಎನ್ನ ಮೋನೆ ತುಲೆಗೆ ಫುಲ್ಲ ದಾದನ ಪೂಜಿದಿತ್ತೆ ಚೂರು ಅಲ್ವೇರ ಪೂಜಿದೆ ಬಿತ್ತೈಚಿ ಬೋರ್ತು ಚೂರು ಹೆಚ್ಚಿನ ಏತ್ ಪಾಡ್ನು ಬಂಜಿ ಮಾಡ್ತಿದ್ದೆ ನೋಡಿ ಎರಡಲ್ಲ ತುಯಿನಗಳು ನಿಗಲೇನು ಅಂದು ಟೆನ್ಷನ್ ಕಮ್ಮಿಟ್ಟು ಬರ್ಕೊಂಡು ಅಂದು ಎಂಚಿನ ಉಪದ್ರ ಮಾರಿಲೆ ತಿನ್ಪದು ತಿನ್ ಆಯ್ತು ಇಜ್ಜಿ ಖಾಲಿ ಆಯ್ತು ಕೋಡೆ ಸೂಪರ್ ಮಾರ್ಕೆಟ್ ಕಂದಿನಿ 25 ರೂಪೀಸ್ ನೆಕ್ ಮಲ್ಲ ಕನಪುನು ಮೇರು ಕೂಡ ಇನಿ ಕನ್ನಡ ಪಂಡ ಮೇರೆಡ ಕೂಡ ಚಿನ್ನೆನೆ ಪತೊಂಬಿದ್ದೆ ಅಯ್ಯೋ ದೇವರೇ ಒಂದು ಅಲುವೆರಾ
ನಿಕ್ಲಿಗೆ ಪೂಡುಂದಂಡ ಬೈ ಮಲ್ಪೊಲಿ ಯಾನ್ ಲಿಂಕ್ ಪಾಡುವೆ ಸೊ ಆ ಲಿಂಕ್ದ ಮೂಲಕ ನಿಕ್ಲು ಬೈ ಮಲ್ತನ ನಿಕ್ಲಿಗೆ ಒಂತೆ ಡಿಸ್ಕೌಂಟ್ ಅಪ್ ಸೊ ಏನು ಶೋಕು ನಂದು ಆರ್ಡರ್ ಮಾಡ್ತಿದ್ದೆ ಸೊ 130 ಸಮಥಿಂಗ್ ಒಡ್ಡಿ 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 ಹೊಸ ನಿಂಚ ಮುಲ್ಪಾಡಿ ಚೂರು ಮಸ್ತ್ ಪಡೋಡ್ಚಿ ಮಸ್ತ್ ಚೂರು ಗಾಡಿ ಅಂಚ ಅಯ್ಯೋ ಪುಣ್ಯಾತ್ಮ ಅಂಚ ತೆಪ್ಪು ಬೇರೆ ಇರಂಡಲ್ಲ ಇಂಚ ಹೊಡ್ಡತ್ತ ಅತ್ತೈ ಅಯ್ಯೋ ಒಂದು ದಿನಕ್ಕೆಲ್ಲ ಆ ಕಡೆ ತೆಪ್ಪು ನಾನು ಒಳ್ಳೆ ನಿಂಚನೆ ಇದ್ದೀನಿ ಓ ದೇವರೇ ಪರಮಾತ್ಮ ಚಂದಮ್ಮ ಐಕೊಂದು ಕ್ಯಾಪ್ ఉండదు ಶಿಸ್ತುಂಡೆ ಹೊರಗೆ ಚೂರು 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 ಓ ಇಂಚ ಪಸಂದ್ ಕರೆಕ್ಟ್ ಪಸಂದ್ ವೆರಿ ಗುಡ್ ಜೋರು ಅದು ಬೇರೆ ಜೆಲ್ಲ ಅಂದು ಅಂದು ಜಲ್ಲೆ ಒರಿಜಿನಲ್ ಆಗ್ತದ ಒರ್ಜಿನಲ್ಲೇ ಒರ್ಜಿನಲ್ಲೇಮ್ಮ ಮಾ ಚೂಲೆ ಲಕ್ಕದಿನ್ನೆಟ್ಟೆ ಒಂದು ಲಕ್ಕದಿಂದ ದೇಗು ಅಂತೇನೆ ಒಂದು ಕೆಂಪು ಆಯ್ತು ಮನೆ ಐಕ್ಯನ ಚೂಲಿ ಲಕ್ಕರಿಗ ಪೂರ ಲಕ್ಕುಂಡ ಇಜ್ಜೆ ಅಂತೆ ತಲೆ ಇಜ್ಜೆ ಚೂರು ನನ್ನ ಹಸ್ಬೆಂಡಿಗೆ 2 ಎಡ್ಡ ಬೇಲೆ ಇತ್ತನ್ನು ಕೊಡು ಅಲ್ಲ ಈ ವೆಲ್ಡಿಂಗ್ ಬೊರ್ಚಿ ವೆಲ್ಡಿಂಗ್ ಸಾವಸನೇ ಬೊರ್ಚಿಂದ ಅವನು ಕಣ್ಣದ ಪಡತ್ತೆ ಬೇಜಾರಾಗ್ಬಿಟ್ಟು నాకు ಈ ಕಣ್ಣದ ಅಣ್ಣ ನಮ್ಮಕ್ಕೆ ಬೇತೆ ಬೇಲೆ ಆಪುಜಿ ನಮ್ಮಕ್ಕೆ ವಾರಾಗ ಒಂದು ಪರ ಕಮಿಟ್ಮೆಂಟ್ ಸುಮಾರು ಐಕ್ ವಾರದ ಪೇಸ ಕಮಾಯಿ ಬರ್ಪುನ ಹೊಂಡ ಬೇರೆ ಇತ್ತನ ಬಂದೆ ಸರಿಲ್ಲ ಮಂಡೆ ಪೂಜೆಸಿ ಸಾರಿ ತಪ್ಪಂಡ ವ್ಲಾಗ್ ಮಾಡ್ತೀನಿ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಪುಯ್ ಬಲೆ ಇಜ್ಜಿನ ಲಕ್ಕು ಜೀರು ಮುಲ್ಕ ಹತ್ತಲ್ಲಿ ಕೊಂಡು ಇಟ್ಕೋಸೋನು ಇಂಚಿನ ಚನಿ ಗುಡ್ ನೈಟ್ ಅತ್ತಾಗಲಿ ಒನ್ನಸ್ ಪಡೋಡತ್ತ ಅಲ್ಪ ಬರ್ಪುಂದಲ್ಲೇ ಪಿರಾ ಪಿರಾ ಅಮ್ಮ ಇಡಲ್ಲ ಇದು ಬಲ ಇದು ಗುಟ್ಟು ಬತ್ತಿರ ಇಡಲ್ಲ ಈ ಒಡೆ ಓದಿತ್ತ ಕಂಡೆ ವಾಲು ಇರ ನಕ್ಕೋಡ್ ಚಂಚ ಏನ ನಿಲ್ಕರ್ನು ನಿಲ್ಕರ್ ನೀನಲ್ಲ ಕೋರಿದೀನೊಂದಲ್ಲೇರಾ ಮಾಮಿ ಮಾಮಿ ಏನಾಡ ಪಂಟಕ್ಕನ ಪಲ್ಲೆ ಬಂದ್ರೆ ಜಂಕಿದ್ರೆ ಇರ್ದ ನೆಂಚಾತೀನಿ ಎಂಚಾದನು ಇಂಜನ ತೋಜನಲ್ಲ ವಿಷಯ ಬಂಜಿ ತೀರ್ಕೊಂಡ್ರೆ ಅಲ್ಲೇ ಮಾಮಿ ಬಂಜಿ ಬೈದ ಆಗ ಮಿನ್ ತಿರ್ಪರ ಬಂದಿದ್ದೀವಿ ಏನು ಮಾಮಿ ಬಂಜಿ ರಡ್ಡು ಜಾಸ್ತಿ ಏನು ಅಲ್ಲ ಕುಟ ವನಸ್ ಒಂದು ಜೇತೊಂದಿರು ಕುಟ ಎನ್ನ ವನ್ನ ಸದ್ದಿಜಿ ಅಲ್ಲ ಕಂಬು ಇರಿ ಕನ್ಪತ ಇದ್ದಿಂಕದೆ ಏನು ಕೊಂಬು ಇಂಚಿನಿಯವು ಅಮ್ಮ ಒಂದೆಪ್ಪ ಮುಂದು ಅಮ್ಮ ಏಮ್ಮ ಒಂದೆಪ್ಪಮ್ಮ ಆಂತಮ್ಮ ದೆಪ್ಪರ ಬಣ್ಣ ಕೂಡ ದಕ್ಕಿನಿ ಅತ್ತ ಡಿಮ್ಟ ಅವೇನಿತ್ತು ಮುಟ್ಟಣಿ ಅವೇ ಪರಿಮಳ ಮಂಡೇಶ್ವರ ಅವಿತ್ತು ಜಿಪ್ಪು ನಡಿ ಬೇಡ ರಡ್ಡು ಬಿಟ್ಟು
ఉందా కిటికీ అండి బుక్ ఎప్పుడే మా మిత్రులు నిద్ర పడుతున్న పోలే నేను కూడా ఇట్లా ఉంటా వచ్చిమా ಎಂಗಲ್ಲ ಟಿವಿ ಮೊಬೈಲ್ ಉಂಡತ ಡ್ಯಾನ್ಸ್ ಮಾಡ್ಬಿಡಿಯಾ 4 ಜನಕ್ಕೆ ಏನು ನಿಂಗಲ್ಲ ಟಿವಿ ಸಮ ಇಜ್ಜನು ನಮಗೆ ಇದು ಏದು ಕ್ಲಿಯರ್ ತೋಚಿಂದುಂಡತ ಮುಂದಲ್ಲ ನಿಂಗಲ್ಲ ಟಿವಿ ಬರ ಸಮ ಇಜ್ಜಿ ಏನ ಸುಳ್ಳತ್ತು ಬನ್ನಿ ನಿಜ టీవీ సమయం అవుతులే మూతులే టీవీ నలుపుని పన్న గవ్వు నలుపు స్క్రీన్ నెట్ స్క్రీన్ నలుపు మొబైల్ సమయం మొబైల్ అమౌంట్ ఐఫోన్ మూతులే చూసినా ಒತ್ತಡೆ ಒತ್ತದಾಲೆ ಇಂದಲೇ ಇತ್ತಲದು ಮುಂದಲೇ ఒక అంత గాలి గంటే ಇಲ್ಲ ಲೈಟ್ ಮಾಡು ನಿನ್ನ ಕಣ್ಣು ಏನ ಅಮ್ಮ ಬಂದ పందగాಳಿಗೆ ಅವರ ಅಡ್ಡು ತುಂಬ ಕುಡಾಲ ಕೊಡೆಯನ ಅವರ